ಡಿಂಕಿಡೆಯಿಂದ ಗೌರವಾನ್ವಿತ ಮಾಲಕಿಯರು ಸ್ವರ್ಣ ಸುಂದರರು ಅಂಚೆನೆ ತುಳುವಳ್ಳಿ ಪ್ರತಿಷ್ಠಾನದ ಗೌರವಾನ್ವಿತ ದಯಾನಂದ ಕತ್ತಲ್ ಸರ್ ಪತ್ತಿನ ಮಾತಾ ಗಣ್ಯರೆಲ್ಲ ನಿತ್ತ ಚಾವಡಿ ಎತ್ಕೊಂಡು ಬಂದಕ್ಕೇನಲ್ಲ ನಮ್ಮೊಟ್ಟಿಗೂ ಗೌರವಾನ್ವಿತ ಡಾಕ್ಟರ್ ಜ್ಞಾನೇಶ್ವರ್ ನಾಯಕುಳ್ಳರು ಪತಾಂಜಲಿದ ವೈದ್ಯರು ಅರಿನ ದಾಟಿದೊಟ್ಟಿಗೂ ಓಕೆಡು ನಮ್ಮ ವೇದಿಕೆಗೆ ಎತ್ಕೊಂಡ ಅಂಚೆನೆ ರಿಷಿಕಾ ಕುಂದೇಶ್ವರ್ ನಮ್ಮೊಟ್ಟಿಗುಳ್ಳರು ರಾಮಾ ಜೂನಿಯರ್ ಸೀಸನ್ 5ನೇತ ವಿನ್ನರ್ ಅರೆಲ್ಲ ಓಕೆಡು ಎತ್ಕೊಂಡಿಲ್ಲ ಅಂಚೆನೆ ಕಿರಣ್ ಕೋಡಿಕಲ್ ನಮ್ಮೊಟ್ಟಿಗುಳ್ಳರು ಜನಪ್ರಿಯ ಕಾರ್ಪೊರೇಟರ್లు ರಾಜಕೀಯ ಕ್ಷೇತ್ರ ಮಾರೆಂಟು ಒಂದು ಅಂಚನೆ ಗೌರವಾನ್ವಿತ ಪ್ರದೀಪ್ ಆಳ್ವಾ ಕದ್ರಿ ರಂಗನಟರು ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಅರೆಲ್ಲ ವೇದಿಕೆಗೆ ಮೋಕಿಡಿ ಎತ್ಕೊಂಡಿಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಗೌರವಾನ್ವಿತ ಚಂದ್ರಶೇಖರ ಶೆಟ್ಟಿ ಉಳ್ಳರು ಸನಾತನ ನಾಟ್ಯಾಲಯ ಪಂಪಿನಂಚಿನ ಬಾರಿ ಬೆರಕದ ಸಂಸ್ಥದ ಗುರ್ಕಾರರು ಅಂಚನೆ ನಮ್ಮೊಟ್ಟಿಗೂ ವೇದಿಕೆಡೆ ಕಿರಣ್ ಜೋಗಿ ಉಳ್ಳರು ಜೋಗಿ ಸಮುದಾಯದ ಅಧ್ಯಕ್ಷರಾದ ಬೇತೆ ಬೇತೆ ಕಾರ್ಯ ಚಟುವಟಿಕೆಯನ್ನು ತೊಡಗಿಸಿದ್ದಾರೆ ಅಂಚಾದ ಮಾತ ವೇದಿಕೆಗಳು ಪ್ರಚನ ಗಣ್ಯರು ಬಿನ್ನೇರು ಒಟ್ಟು ಸೇರಿಕೆಡು ಬಾರಿ ಪೊರ್ಲು ನಿಗ್ಲೆ ಮಾತೆಲ್ಲ ಕೊಡೋರ ಮೋಕೆಡಿ ಎದುಕೊಳ್ಳೋದ ವೇದಿಕೆ ಪ್ರಪಂಚನ ಮಾತಾ ಬಿನ್ನೇರೆಲ್ಲ ಎದುಕೊಳ್ಳೋದು ಅದೇ ಮಾತೆಲ್ಲ ಶಾಲ್ ಹೊಂದಿಕೊಂಡು ವೀಳ್ಯ ತಾಂಬೂಲ ఒక ಜ್ಞಾನದ ಸಂಪತ್ತೈನಂಚಿನ ಬೂಪುಲು ಕೊರದು ಕಾರ್ಯಕ್ರಮಕ್ಕೆ ಎದುಕೊಳ್ಳೋದಿಲ್ಲ ತುಳುವಳ್ಳಿ ಪ್ರತಿಷ್ಠಾನದ ಯಾದವ್ ಕೋಟ್ಯಾಂಡ್ರು ರಕ್ಷಿತ್ ಕುಡುಪು ದೀಪಿಕಾ ರೋಷನ್ ಅಂಚನೆ ಹರೀಶ್ ಒಬ್ಬ ಮಾತ್ರ ಸೇರಿದ ಪತ್ತಿನ ಮಾತ್ರಲ್ಲ ಎದುಕೊಳ್ಳೋದಿಲ್ಲ ಡಿಂಕಿಡೆಯಿಂದ ಮಾಲಕಿಯರು ಗೌರವಾನ್ವಿತ ಸ್ವರ್ಣ ಸುಂದರ ಮೇರೆಗೆ ಗೌರವ ಮಾನವರಿಗೆ ನಾನು ದುಂಬುಗು ಪ್ರಾಸ್ತಾವಿಕ ನುಡಿಗಾದ ಗೌರವಾನ್ವಿತ ದಯಾನಂದ ಕತ್ತಲ್ ಸರ್ನ ಪತ್ತಿನ ಮಾತಾಡ ಎದುಕೊಂಡಿದ್ದ ಒಟ್ಟಿಗೂ ಅರೆಂದ ಮೋಕೆಡೆ ಎದುಕೋನೊಂದು ಪ್ರಾಸ್ತಾವಿಕ ನುಡಿಗಂಚಿ ಅರಡ ಭಿನ್ನಹನ್ ಮಾಡ್ಕೊಂಡ ರೋಷನ್ ರೊನಾಲ್ಡ್ ಮಾತೆರೆಗಳ ನಮಸ್ಕಾರ ಮಾತೆರೆಗಳ ಆಟಿ ಅಮಾವಾಸ್ಯದ ಎಡ್ಡೆ ಪುನು ಬೈಕೊಂಡು ಬಂದುಳು ನಿಕ್ಲಿಗೆ ಮಾತೆರೆಗಳ ಗೊತ್ತಿಪ್ಪಡೆ ವರ್ಷದ 16 ತಿಂಗಳು ನಂಗೆ ಆಟಿ ತಿಂಗಳು 31 ದಿನ ನಮ್ಮ ಹಿರಿಯಾಕಲಿಗೆ ಮೀಸಲು ದೀಪ 31 ದಿನಟ್ಟು 14 ದಿನ 14 ಕಷಾಯ ನಮ್ಮ ಕಷಾಯಗಳನ್ನು ನಮ್ಮ ಹಿರಿಯಾಕಲು ಕೊಂದಿದ್ದೇವೆ ಅಜ್ಜಿತನ ಮಾತ ಮರ್ದಲೆಗ ಅರಸು ಒಂದು ಪುದರಿತ್ತಿನಲ್ಕ ಮರ್ದಲ್ನ ರಾಜ ಎಂದು ಪುದರಿತ್ತಿನಲ್ಕ ನಮ್ಮ ಆಸ್ಟೋರಿಯಾ ಸ್ಕಾಲರಿಶ್ ಬಂದು ಸಸ್ಯಶಾಸ್ತ್ರೀಯ ಪುದರಿತ್ತಿನಂಚಿತ್ತಿನ ಸಪ್ತಪರ್ಣಿಯಿಂದ ಸಂಸ್ಕೃತಡು ಪುದರಿತ್ತಿನಂಚಿತ್ತಿನ ಪಾಲದ ಮರ ಅಂದು ತುಳುಟು ಪುದರಿತ್ತಿನಂಚಿತ್ತಿನ ಈ ಒಂದು ಪಾಲದ ಕೆತ್ತದ ಕಷಾಯ ನಮ್ಮ ಆಟಿದ ಅಮಾವಾಸ್ಯದಾನಿ ಕಾಂಡೆ 4 ಗಂಟೆಗೆ ಹೋದು ಕೆದ್ದು ಕಣದ ರೈತ ಗುದ್ದುದು ರಸದಿತ್ತದೆ ಐಕ ಬೊಲ್ಕಲ್ಲದ ಗೆಂಡ ಪಾಡ್ದು ಆ ಮುಖೇನ ಅವೇನು ಉದಿಕೇನ ಆ ಕಷಾಯ ಮಲ್ತದೆ ಜನಕಲಿಗೆ ಪಟ್ಟು ನಂಚಿತ್ತಿನ ಐತೊಟ್ಟ ಒಗರ ಪಿನಕ್ಕೆ ಓದಬೆಲ್ಲ ಕೊರುಪುನ ಪದ್ಧತಿ ಈ ಒಂದು ಕಷಾಯ ಉಷ್ಣ ಐಕ ಬೋಡಾದು ಮೆಂತೆ ಗಂಜವು ಸಂಪು ಅವೇನು ಪಟ್ಟು ನಂಚಿತ್ತಿನ ವ್ಯವಸ್ಥೆ ನಮ್ಮ ತುಳುನಾಡಿನ ನಡತೊಂದಿತ್ತಂಡು ಅವೇನು ಈ ಕುಡ್ಲದ ಪ್ರದೇಶಗಳು ಜನಕಲಿಗೆ ಮಲ್ಪೆಡೆ ಬಾರಿ ಬಂಗ ಐಕ ಬೋಡಾದು ಎಂಕುಲು ಬಾರಿ ವಿಶೇಷವಾದ ಸಾಹಿತ್ಯ ಕೇಂದ್ರ ಕುಡ್ಲಡ್ ಅಲ್ತ ಕಾರ್ಯಕ್ರಮಕ್ಕೆ ಏನಾರು ಅತಿಥಿ ಆದ ಓದಿತ್ತಿನ ಪಗ ಉನ್ನೆ ನಂಜಿ ಕುಡ್ಲಡ್ ಮಲ್ಲ ಮಟ್ಟಿಗೆ ಮಲ್ತ ನೆಂಚ ಯೋಚನೆ ಮಲ್ತದೆ ಎಂಕಲ್ನ ಜಾದುಗಾರರು ಡಿಂಕಿಡೆಯಿಂದ ಮಾಲಕಿಯರು ಕುಡ್ಲದ ಪ್ರಖ್ಯಾತ ಹೋಟೆಲ್ ಆಗಿ ನಂಚಿತ್ತನ ಈ ಡಿಂಕಿಡೆಯಿಂದ ಒಂದು ಹೃದಯ ವೈಶಾಲ್ಯತಿತ್ತಿನ ಸ್ವರ್ಣ ಸುಂದರ ನಡಬತ್ತದು ಲೋಕಾಭಿರಾಮಡು ಪಾತಿರ್ನಾಗ ಇಂಚೆಂಚ ಈತಪುರ ವ್ಯವಸ್ಥೆ ಒಂದು ಕಷಾಯದ ವ್ಯವಸ್ಥೆ ಎಂಕುಲು ಮಲ್ಪೊಲಿ ಬಾಕಿ ವ್ಯವಸ್ಥೆ ಮಲ್ಪಲೆ ಬಾರಿ ಬಂಗ ಪ್ರಾತಿದಾನದ ಮಲ್ಪುಗ ಈ ಸರ್ತಿ ಮಲ್ಪುಗ ಅಂದು
ಮುಕ್ತ ಕಂಠಡು ಅವೇನು ಬುಗರ್ಣಿ ಮಾತ್ರ ತಂದೆ ಐಕ್ ಪೂರ್ಣ ಅವಕಾಶ ಈ ವ್ಯವಸ್ಥೆ ಕಷಾಯ ಮೆಂತೆ ಗಂಜಿ ಮುಂದಿನ ಪೂರ ತನ್ನ ಸಿಬ್ಬಂದಿನೊಟ್ಟಿಗೆ ಒಂಜಿ ವಾರದ ದುಂಬುದ ಪೂರ್ವ ತಯಾರಿದೊಟ್ಟಿಗೆ ಬಾರಿ ಅದ್ಭುತವಾದ ಕರಿನ 7 ವರ್ಷ ಕರೆದು ನೆಮ್ಮನೆ ವರ್ಷ ನಿರಂತರವಾದ ಒಂದು ಊರ್ದಕ್ಲೆ ಕಷಾಯ ಕೊರ್ಪನ ಕ್ರಮ ಮಲ್ತೊಂದು 1,500 ಜನ ಮೂರು ಕಷಾಯ ಪರಂದುಲ್ಲೇರು ಬಂದ್ರೆ ಭಾರಿ ಪೆರ್ಮೆ ಹಾಕೊಂಡು ಅಜ್ಜ ನಡೆದವರ ಈ ಒಂಜಿ ದಿಂಕಿಡ ಇಂಡು ನಡಪು ನಂಚಿತ್ತನೆ ಪಾಲಕೆತ್ತೆ ಕಷಾಯ ನಿಖಿಲಿಗೆ ಮಾತೆರೆಗಳೊಂಜಿ ಆರೋಗ್ಯನ ಕರಡು ಆತ ಮಾತ್ರ ತಂದ್ರೆ ನಮ್ಮ ಲೋಕೋ ಕಪ್ಪಿನ ಚಿಂತನ ಮಾತ ಮೌಟ್ಯನ್ನು ತಟ್ಟಿ ಬಾರಾಡಂಜಿ ಅನ್ನ ವಿನ್ನಪ್ಪ ಮಲ್ತೊಂಡ್ವೆ ಆಂಡ ಈ ಕಷಾಯಗೆ ಪೂರ ವ್ಯವಸ್ಥೆ ಮಲ್ಕೊಡೋದಂಡ ಕೆತ್ತೆ ಕನ ನಿಖಿಲಿಗೆ ಗೊತ್ತಿಪ್ಪು ಈ ಕೆತ್ತೆ ಕನೋಡುದಂಡ ರಾತ್ರಿ ಪುಲ್ಯ ಮುಟ್ಟ 16 ಗಂಟೆ ಪುಲ್ಯವರೆ ಮುಟ್ಟ ನಮ್ಮ ಗೌರವಾನ್ವಿತ ಯಾದವ ಕೋಟಿ ಅಂದ್ರೆ ಬೊಕ್ಕ ನಮ್ಮ ಹರೀಶ್ ಶೆಟ್ರ್ ರೋಷನ್ ರೊನಾಲ್ಡ್ ಅಜ್ಜನೆ ನಮ್ಮ ರಕ್ಷಿತ್ ಉಡುಪು ಅಜ್ಜನೆ ನಮ್ಮ ಇಡೀ ತಂಡ ಮೊಕಲು ಪೂರ ಆ ಕೆತ್ತನೆ ಕನತ್ತದು ಬೆರೆಸದ ಕನತ್ತದು ಮೊಕಲೆ ಕೊಡ್ತಾ ಇವಕ್ಕ ಮೂಲ ಅವೇನ ಗುದ್ದುದು ರಸದೆತ್ತದು ಮೆತ್ತ ಇಂಜಿ ಮಲ್ಪುನ ಒಂದು ವಿಶೇಷ ಪ್ರಕ್ರಿಯೆ ನಡತದುಂಡು ಅಜ್ಜಾದ ಮೊಕಲಿನ ಮಾತಿರಲ್ಲ ಯಾನ್ ಈ ಪೊರ್ತುಡು ನೆಂಪು ಮಲ್ತೊನ್ವೆ ಇಳಿತ ಕಾರ್ಯಕ್ರಮಕ್ಕೆ ಬರ್ತೀನಿ ಅಂಚಿತ್ತನ ಮಾತ ಗಣ್ಯರುಲ್ಲಿರಿ ಈ ಸಂದರ್ಭಡು ನಮ್ಮ ವಿಶೇಷವಾದ ಒಂಜಿ ಉದಿಪನ ಇಂಚ ಗೆಂಡ ಬೊಲ್ಲು ಕಲ್ಲು ಬಾಕಿ ಕಾಂಡ ಪಾಟು 4 ಗಂಟೆಗೆ ಮೂಲ ಅಂಚತ್ತೆ ಗೋಡೆ ರಾತ್ರಿ ಅವೇನ ಗೆಂಡಗು ಬಾರ್ದಂಡು ಅವೇನ ಕನ್ನತಿ ತಿರಿತ ಅತಿಥಿಲು ಅವೇನ ಪಾಲಕೆತ್ತದ ಕಷಾಯಗು ಪಾಠ ಮುಖೇನ ಅವೇನ ಉದಿಪನ ಮಲ್ಪಡು ಬಂದು ವಿನ್ನಪ್ಪ ಮಲ್ತನ್ನು ಒವೇ ಕಾರಣಗೂ ಒಟ್ಟು ಕಡೆ ಸೇರಿ ಈ ಒಂದು ಕಷಾಯ ಬೊಕ್ಕ ಮೆಂತೆ ಗಂಜಿ ಮಲ್ಪುಟ್ಟ ಐಕ್ ಅಪ್ಪೆಲ್ಲನ ತಾಕತ್ತುಗಳು ಎಂಜೆಗೆಂಡ ಐಕ್ ಲೆಕ್ಕಾಚಾರ ಭಾರಿ ಪ್ರಾಮುಖ್ಯ ನಮ್ಮ ಸ್ವರ್ಣ ಸುಂದರನ ಯಜಮಾನ್ರಿ ಹರಿಣಿ ಅಮ್ಮ ಆದ್ರೆ ಪ್ರತಿ ವರ್ಷಲ ದುಮ್ಮನಾನಿ ರಾತ್ರಿ ಹಿಡಿದು ಕಾಂಡೆವರೆ ಮುಟ್ಟ ಐತ ಪೂರ್ಣ ತಯಾರಿನ ಮಲ್ಪುನೆ ತೊಟ್ಟಿಗೆ ಆ ಒಂಜಿ ಚೂರ್ಲ ವ್ಯತ್ಯಾಸ ಒಂದಿಲ್ಲ ತೂಪೇರೆ ಹರಿಣಿ ಅಮ್ಮನ ಏತ ನೆನಪು ಮಲ್ತಂಡ್ಲ ಯಾರ ಆರ್ನ ಇಡೀ ಮುಲ್ತ ಡಿಂಕಿಡ ಇಂದ ಪೂರ ಸಿಬ್ಬಂದಿಲು ಸಾಧಾರಣ ಒಂಜಿ ವಾರೋಡ್ದಿಂಚ ನೆತ್ತ ಪೂರ್ವ ತಯಾರಿ ಮಲ್ಪೇರು ನೆತ್ತ ವ್ಯವಸ್ಥೆನ ಬಾರಿ ಅಚ್ಚುಕಟ್ಟಾದ ನಮ್ಮ ಡಿಂಕಿಡೆಯಿಂದ ಅಣ್ಣೆ ಮಲ್ತಿದೇರು ಪೂರ ಇಡೀ ಸಿಬ್ಬಂದಿಲು ಮಲ್ತಿದ್ರೆ ಅವೆಲ್ಲ ನೆನಪು ಮಲ್ಕೊಡು ಇತ್ತೆ ಒಲ್ಲು ಕಲ್ಲು ಪಾಡ್ದು ಉದಿಪರ ಒಂದು ನಮ್ಮ ಇನ್ನೇ ಕಾರ್ಯಕ್ರಮಗೂ ಪ್ರಖ್ಯಾತ ಚಲನಚಿತ್ರ ನಟಿ ಒಕ್ಕ ನಿರೂಪಕಿ ಹೆಂಗೆಲ್ಲ ತುಳುತ ಅಮೂಲ್ಯ ರತ್ನ ಸಾಹಿಲ್ ರೈ ವೈದ್ಯರು ಅಲ್ಲೆಲ್ಲ ಈ ಕಾರ್ಯಕ್ರಮಗೂ ಮೋಕಿಡೆ ಎತ್ಕೊಂಡ್ವೆ ಮೇರೆಗೆ ಒಂಜಿ ರಡ್ಡು ಪಾತೆರ ಜ್ಞಾನೇಶ್ವರ ನಾಯ್ಕ ಆಯುರ್ವೇದ ವೈದ್ಯರು ನಮ್ಮ ಪತಂಜಲಿ ನೆತ್ತ ಸಂಸ್ಥೆದ ವೈದ್ಯರು ನಮ್ಮೊಟ್ಟಿಗೆ ರಾಜೇಶ್ ಆಲ್ವ ವೈದ್ಯರು ನಮ್ಮ ಸುರು ಆರಂಭನಾಗ ತುಳುಗರಾಯನ ಕೂಟ ಇಟ್ಟಂಡು ನಮ್ಮ 5 ಶುರುವಾತಿ ನಮ್ಮ ರಾಜೇಶ್ ಆಳ್ವ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ವೈದ್ಯರು ರೋಷನ್ ರೊನಾಲ್ಡ್ ಮೇರೆಗೆ ಶಾಲೆ ಬಾರ್ದಲ್ಲಿ ಎಸಿಗೆ ಮೊಕ್ಕಡೆ ನಮ್ಮೊಟ್ಟಿಗೆ ಬೇತೆ ಬೇತೆ ಮಾಧ್ಯಮದ ವೈದ್ಯರು ಇನ್ನೇ ಚಾನಲ್ 9 ಬೈದಂಡು ಒಕ್ಕ ಸೂರಜ್ ಮೀಡಿಯಾ ಕುಡ್ಲ ಬೈದಂಡು ಅಂಚನೆ ನಮ್ಮ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಬೈದರು ಬೇತೆ ಬೇತೆ ಮಾತ ಗಣ್ಯರು ಬೈದರು ಈಗ ಮಾತೆಲ್ಲ ಎದುಕೊಲ್ಮ ಈತೆ ಉದಿಪನಾಥ ನಮ್ಮ ಗೌರವಾನ್ವಿತ ಜ್ಞಾನೇಶ್ವರ ನಾಯಕ ಮೇಲೆ ರೆಡ್ಡು ಪಾತ್ರ ಪೂರ ಜನಕ್ಕೆ ನಮಸ್ಕಾರ. ಡಿಂಕಿ ಡೈನ್ ಒಕ ತುಳುವ ಬೊಳ್ಳಿ ಪ್ರತಿಷ್ಠಾನ ರಡ್ಡಿಲ ಸ್ಥಿರವಾದ ಕರಾವಳಿ ಜಾಗಡಿ ತಿನ್ನಲ ವಿಶ್ವವ್ಯಾಪಿ ಪುದರ್ ಉಂಡು.
ಅವು ಪೂರ ಜನ ಗೊತ್ತಿದ್ದಾನೆ ವಿಚಾರ. ಕಾರ್ಯಕ್ರಮ ಮಸ್ತ್ ಮಲ್ಪೇರು ಅಂಡ ಯೋಗ್ಯ ಕಾರ್ಯಕ್ರಮ ಪಂಡ ಒಂದು ನಿಜವಾದ ನಮ್ಮನ್ನ ಸಂಸ್ಕೃತಿ ನಮ್ಮನ್ನ ತುಳುನಾಡದ ಒಂದು ಮಣ್ಣದ ಒಂದು ಪರಿಮಳ ಇತ ಒಂದು ರಾಜಸ್ಥಾನದಾರ ಸಿಕ್ಕಿದೆ. ರಾಜಸ್ಥಾನದಾರ ಪಂಡೇರ ಇಲ್ಲ ಗೀತ ಹೇ ಬಂಡ ಎಂಕುಲು ಬೋಲಿ ಪುರ ಆ ಜಾಗದ ಎಂಕುಲು ಫಾಲೋ ಮಾಡಿ ಕೊಡಬಂಡೆ ಐದು ಅವಕಾಶ ನಿಕ್ಕಲು ಮಾತು ಗೊತ್ತಾರೆ ಇದು ಬಂಡೆ ಎಂಕುಲೆ ಮಾತು ಬರೋದಿಲ್ಲ. ಅವ ಈತ ವೈಜ್ಞಾನಿಕವಾದ ಮೇರೆ ಪುಸ್ತಕ ಬರೆದಿರು ನಮ್ಮ ದಯಾನಂದ್ ಕತ್ತಲ್ ಸರ್ ಮಸ್ತ್ ಸಮಯ ಎಂಕುಲು ಮಾತುರ ನಿಪ್ಪುವ ಭಾಳ ಭಾರಿ ಒಂಜಿ ನಾಲೆಜ್ ಅರ್ನ ಆಂಡ ಒಂಜಿ ಸಪ್ತಪರ್ಣ ಈತರ ಪಂಡೆ ಸಪ್ತಪರ್ಣ ಮಾಡೋದು ಐಕ್ ಬುಧಾರ ಸಪ್ತಪರ್ಣ 7 ಪರ್ಣ ಉಂಡು ಅಡಿಟರ್ ಮುಚ್ಚಿ ಕೆಲವು ಸರ್ತಿ ಪಕ್ಕಲ ಇಪ್ಪುಂಡು ಆಂಡಲ ಐಕ್ ಆಯುರ್ವೇದ ಭಾರಿ ಒಂಜಿ ಮಹತ್ವ ಉಂಡು. ರಡ್ನೇದ ಐಕ್ ರಡ್ ಬುಧಾರ ಗೊತ್ತೇರು ಒಂಜಿ ಸ್ಕಾಲರ್ ಟ್ರೀ ಮಾಡೋದು ಸ್ಕಾಲರ್ ಬಂಡ ಪಂಡಿತರು ಬಂಡ ಊರ ಗೊತ್ತುಂಡು ಬಂಡದು ಬಂಡ ಊರ ಐಟು ಉಂಡು ಮಾಡೋದು ಒಕ್ಕೊಂದು ಅಂಚನೆ ಡೆವಿಲ್ಸ್ ಟ್ರೀ ಎಲ್ಲ ಉಂಟು. ಡೆವಿಲ್ ಬಂಡ ಭೂತ ಬಂಡ ಕಣ್ಣಿಗೆ ತೋಜಂದಿನ ನಂಗೆ ಡೆಂಗ್ಯೂ ಓಡು ಓ ಜ್ವರ ಮಲೇರಿಯಾ ಓಡು ಕಣ್ಣಿಗೆ ತೋಜಂದಿನ ಕಿವಿನೇ ಕೊರಕು ನುಚ್ಚಿನ ಉಮ್ಮಿಲ ಅಂಡಲ್ಲ ಒಲೆ ಪಂಪುನ ಕಣ್ಣಿಗೆ ತೋಜಂದಿನ ಭೂತ ಬಂಡ ಕ್ರಿಮಿ ಐಕ್ ಪೂರೈಕ್ಲ ಆಪುನ ಪಂಪುನ ಅಂಡ ಒಂದು ಸಮುದ್ರದ ನೀರು ಉಪ್ಪು ಒಂದು ಬಾಲೆಗೆ ಬಂಡದ ಪ್ರೇಜನಿಗೆ ಒಂದು ಬೊಟ್ಟ ಬಾಯಿಗೆ ಬಣ್ಣಯವು ಅಂಚನೆ ಒಂದು ಕಷಾಯ ಇಂಚಿನ ಮಲ್ಪುನ ಅವು ಮಲ್ಪುನ ಪಂಪನ ಮಾಡಿಲ್ಲ ಅವೇನು ಎದ್ದೊಂದು ಇಂಚ ಹಾಪುನ ದುಂಡಾಯ್ತೆ ಅವದು ನಮ್ಮ ಸಂಗೀತ ಕೇಳುವ ಕೆಬಿಕ್ ಎಡ್ಡೈತನ ಕೇಳಿನ ಅತ್ತ ಲಾಯ್ಕ್ ನಮ್ಮ ಕಣ್ಣಿಗೆ ದೃಶ್ಯ ಖುಷಿತ ದೃಶ್ಯ ತುಯಿನ ಅತ್ತ ಲಾಯ್ಕ್ ಆಂಡ ನಾಲಿಗೆ ಖುಷಿ ಉಂಡು ಒಂದು ರಸ ಸೇವನೆ ಮಲ್ತು ನಾವು ಎಡ್ಡೆ ಅತ್ತ ಆಂಡ ಒಂದು ಕಹಿ ರಸ ತಿಕ್ತ ರಸ ಅನ್ಬಂಡ ತಿಕ್ತ ಬಣ್ಣ ಕಹಿ ಅವು ನಾಲೆಗೆ ಹಾಳಂಡಲ್ಲ ಪಂಡ ಎಡ್ಡೆ ಹತ್ತಂದಲ್ಲ ಶರೀರಕ್ಕೆ ಭಾರಿ ಎಡ್ಡೆ ರೋಗ ನಿರೋಧಕ ಶಕ್ತಿ ಬರ್ಕೊಂಡು ಪುಸ್ತಹಾರ ಪುಸ್ತಕ ಪಂಡ ಓವೇ ಸ್ಕಿನ್ ಡಿಸಾರ್ಡರ್ ಈ ಮಳೆಗ ಮರೆಯಲಾಡ್ ಬರ್ಕೊಂಡು ಸ್ಕಿನ್ ನಂಜು ನಾವೇನು ಮಾಡ್ತಾರೆ ಶುದ್ಧಿ ಮಲ್ಪರೆಗೆ ಬೊಕ್ಕ ಶುಗರ್ಗಂತೂ ಗ್ಯಾರಂಟಿ ಹಾಕೊಂಡು ಇಂಚಿತನ ಮಸ್ತ್ ರೋಗ ನಿರೋಧಕ ಶಕ್ತಿ ನೆಕ್ಸ್ಟ್ ಉಂಡು ಇಂಚಿತನ ಕಾರ್ಯಕ್ರಮ ಮಲ್ತಿನ ಪೂರ ಸಹಕಾರ ಕೊಡ್ತಾನೆ ಪೂರ ವೇದಿಕೆ ಹಿಡಿತಾನೆ ಗಣ್ಯರಿಗೆ ಬೊಕ್ಕ ಮಾಧ್ಯಮ ಬೊಕ್ಕ ನಮ್ಮ ತುಳು ಬುಳ್ಳಿದ ಡೈಮಂಡ್ ಬುಳ್ಳಿ ಮಾತ್ರ ಡೈಮಂಡ್ ಅಂತ ಡಿಂಕಿ ಡೈಂದ ಮಾಂತ್ರಿಕ ಒಂದು ಮಾಂತ್ರ ಒಂದು ಯಾವ ರೀತಿ ಮ್ಯಾಜಿಕ್ ಮಾಡ್ತಿರೋದ್ ಮೇಲೆ ಗೊತ್ತಾಗ್ಬಿಟ್ಟಿತ್ತೆ. ಅವತ್ತು ಪೂರ ಜನ ನಮಸ್ಕಾರ, ಧನ್ಯವಾದ. ದಯಪಾದಿ ಕೊಡ್ತೇನೆ ಬತ್ತಿನಂಚಿನ ವೈದ್ಯರಿಗೆ ಕೊಡುವರ ಮುಖ್ಯ ಏದು ಕೊರೋದಿಲ್ಲ ಅಂಚಿನ ನಮ್ಮ ಒಟ್ಟು ಗೌರವಾನ್ವಿತ ಕಿರಣನ್ನೇ ಉಳ್ಳೇರು ಕಿರಣನ್ನೇ ಒಕ್ಕ ಜ್ಞಾನ ರಡ್ಡು ಒಟ್ಟಾನ ನನಗ ಸೂರ್ಯೋದಯದ ಪ್ರಸ್ತುತಿಗೆ ನಂಚಿನ ಜ್ಞಾನ ಅನ್ಕೊಂಡು ಕಿರಣ ರಡ್ಡು ಪಾತ್ರದ ಮನೆ ಈ ಕಾರ್ಯಕ್ರಮದಲ್ಲಿ ಡಿಂಕಿಡೇನ್ ಸ್ವರ್ಣಾನ್ಯ ಡಿಂಕಿಡೇನ್ ಮಾಲಕರ ಡಿಂಕಿಡೇನ್ ಬೊಕ್ಕ ಕುರುವಗುಳ್ಳಿ ಪ್ರತಿಷ್ಠಾನ ಸೇರಿದಂತೆ ಮಾತಾ ಗಣ್ಯರೇ ಹೆಚ್ಚು ಪಾತ್ರನ ಸಂದರ್ಭ ಬರ್ತದೆ ಅಪಂಡ ಆಟದ ಬಗ್ಗೆ ಅಲ್ಲೇ ಪೂರ ವಿಚಾರ ನಮ್ಮ ಎದುರು ರಂಚನೆ ಜ್ಞಾನೇಶ್ವರನ್ನೆಲ್ಲ ಇದು ವಿಷಯ ಬಂದಿರ ನಮ್ಗೆ ಅದು ಖುಷಿದಾದವರ್ಪು ಅಂದಾಗ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ನಮ್ಮ ಹಿರಿಯಕ್ಕೆ ನಗಲು ಪೊಕ್ಕಡೆ ಆದ ಪೂರ ಮಂತದಿಲ್ಲ ಇದಕ್ಕೆ ಕೊಂಚ ಐತಾಯ ಮಹತ್ವ ಇರ್ತದೆ ಇಡೀ ವರ್ಷದ ನಮ್ಮ ಮರದ ಪತ್ನಲ್ಲ ಈ ಮರದಿಗೆ ಸಾಟಿ ಇಜ್ಜಿ ಪಂಪನ ಪಾತ್ರ ನಮಗೆ ದುಂಬುದು ಗೊತ್ತಿದೆ ಬಾಳೆ ನಮ್ಮ ಇತ್ತ ಮುಟ್ಟಲ ಬರೋದಿಲ್ಲ ಅನ್ನೆ ಬಂಡೇರು ಏತು ಕೈ ಅಲ್ಲ ಈ ಮರದ ಉಪ್ಪು ಸತ್ವ ವೈಟ್ಲ ಇಜ್ಜಿ ಬಂಡದು ಅಂಚ ಅದು ಈ ಒಂದು ವ್ಯವಸ್ಥೆಯನ್ನು ಮತ್ತೆ ಗೋರ್ನಂಚಿನ ಯಾಕಂದಾಗ ಪಂಡಿತಲಕ್ಕನೆ ದೂರದ ಗುಜರಾತ್ ಇವತ್ತಿನ ರೆಗ್ಲಾವು ಪರ್ಪುನಂಚಿನ ಉಪ್ಪುಂದನಾಗ ವ್ಯವಸ್ಥೆ ಇಜ್ಜನ ಸಂದರ್ಭದ ಇಂಚಿನ ಆಧುನಿಕ ಜಗತ್ತಿನ ಈ ವ್ಯವಸ್ಥೆಯನ್ನು ಮತ್ತೆ ಗೋರ್ನಕ್ಕೆ ಅಂದ್ರೆ ಡಿಂಕಿಡೆಯಿಂದ ನನ್ನ ಅಂಚನೆ ತುಳುವಗುಳ್ಳಿ ಪ್ರತಿಷ್ಠಾನದ ಧ್ಯಾನದಲ್ಲಾಗ್ಲ ಮಾತೆಲ್ಲ ಸೇರೋದಿನಾಗ್ಲಿ ಮಾತ್ರ ಧನ್ಯವಾದ ಅರ್ಪಿಸೋ ಮಾತಾ ಬೈದಿನಾಗ್ಲಿಗೆ ಆ ದೇವರು ರೆಡ್ಡೆ ಮಾಡ್ಕೊಂಡು ಪ್ರಾರ್ಥನೆ ಮತ್ತು ರಡ್ಡು ಪಾತ್ರ ಉಂಟಾಗುದಿಲ್ಲ. ಇಡೆಗೆ ಎಲ್ಲಿಯ ಮಟ್ಟಿಗೆ ಈ ಕಾರ್ಯಕ್ರಮ ಬಾರಿ ಚಿಕ್ಕದಾಗಿ ನಮ್ಮ ಅವೆಲ್ಲ ಮುಗಿತೊಂದುಲ್ಲ ಆಯ್ತು ತುಂಬು ಧನ್ಯವಾದ ಸಮರ್ಪಣೆ ಗೌರವಾನ್ವಿತ ಏನಂದ್ರೆ ಸೇರಿಪೇರೆ ಕೊರ್ತು ಕಡೆ ಸೇರೈತಿ ಕೊರ್ತು ದತ್ತಂಡ ಬೋರಿಗೆ ತಕ್ಕೊಂಡು ಮಾತೆಲ್ಲ ಕಾತೊಂದುಲ್ಲ ರೇಪ ಕಷಾಯ ತಿಕ್ಕೊಂಡು ಬಂದು ಈ ಕಾರ್ಯಕ್ರಮ ಅದ್ಭುತವಾದ ಯಶಸ್ವಿ ಆವಡುಂದಂಡ ಒಂಜಿ ಡಿಂಕಿಡೆಯಿಂದ ಗುರುಕವಿ ಆರ್ನ ಯಜಮಾನ್ರಿ ಬೊಕ್ಕ ಆರ್ನ ಇಡೀ ತಂಡ ಐನ ಪರಿವಾರ ಅವು ಅಕುಲು ಮಸ್ತು ಸಹಕಾರ ಆಯ್ತ ಒಟ್ಟಿಗೆ ಪ್ರತಿಷ್ಠಾನದ ನಮ್ಮ ಯಾದವ್ ಕೋಟೆ ಅಂದ್ರೆ ಹರೀಶ್ ಅನ್ನೆ ಬೊಕ್ಕ ರೋಷನ್ ರೊನಾಲ್ಡ್ ಬೊಕ್ಕ ರಕ್ಷಿತ್ ಕುಡಿಪು ಇಂಚಿನ ನಮ್ಮ ಮುಕುಲ್ನ ಇಡೀ ತಂಡ ಕನಪುರಂಚಿತ್ತನ ಅಕಲು ಸಾಕ್ಷಿ ಅಂಚಾದ ಕುಡಂಜಿ ವಿಶೇಷತೆ ಆದಗೆಂಡ ಡಿಂಕಿಡೈನ್ಗೆ ಒಳ್ಳಿ ಪರ್ಬದ ಸಂಭ್ರಮಾಚರಣೆ 25 ವರ್ಷದ ವರ್ಷಾಚರಣೆ ಅಂಚಾದ ಈ ಸಂದರ್ಭದಲ್ಲಿ ಮೌಲ್ಯಯುತ ಹಾಕೊಂಡು ಒಂದೇ ಪಾತ್ರೆಗಳು ಸೇರ್ದಿನ ಮಾತ ಗಣ್ಯರಿಗಳ ಸೇರ್ದಿನ ಈ ಕಷಾಯನು ಸ್ವೀಕಾರ ಮಲ್ಪೆರ ಬತ್ತನಂಚಿತ್ತನ ಮಾತ ಬಂಧುಳೆಗಿಲ ಈ ಸಂದರ್ಭದ ಒಂದೇ ಪಾತ್ರೆಗಳು ಸೌಮ್ಯ ಸಂದೈತ ಮಂತೊಂದು ಇನಿತ ಬತ್ತಿನಂಚಿತ್ತನ ಮಾಧ್ಯಮ ಮಿತ್ರಗಳು ಸೌಮ್ಯ ಸಂದೈತ ಮಂತೊಂದು ಮಾತೆಲ್ಲ ಸರತಿ ಸಾಲ್ದು ಬರ್ತದೆ ಪಾಲಕೆತ್ತ ಕಷಾಯ ನಿಗ್ಲಿಗೆ ಪರಿಯರ್ಲುಂಡು ಇಲ್ಲಡೆ ಕೊನೆಯರ್ಲುಂಡು ಮೆತ್ತೆ ಗಂಜಿಲ ನಿಗ್ಲಿಗೆ ತಿನಿಯರ್ಲುಂಡು
ಒಂದಂತೆ 19 ಇರ್ಲಂಡು ನಿಖಲ್ ಮಾತೆಲ್ಲ ಪೊರ್ಲು ಸ್ವೀಕಾರ ಮಲ್ಪೊಡು ಪಣದ ಬಂಡೊಂದು ಉಡರ ಬೊಕ್ಕರ ತುಳುವಪ್ಪೆಗೆ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಜೈಕಾರ ಬಡಗ ತುಳುವಪ್ಪೆಗೆ ಅಪ್ಪೆ ಭಾರತಿಗೆ ಇಂಗಿಡಾಯಿನಿಗೆ ಸೊಲ್ಮೆ ತುಳುವಲ್ಲಿ ಪ್ರತಿಷ್ಠಾನಕ್ಕೆ ಮಾತೆಲ್ಲ ಸರತಿ ಸಾಲದ ಮತ್ತೆ ತಂಬರ 5 ನಿಮಿಷದ ವ್ಯವಸ್ಥೆ ಎಲ್ಲರಿಗೂ ವ್ಯವಸ್ಥೆ ಉಂಟು, ಬೇಕಾದಷ್ಟು ಉಂಟು. ಯಾರು ರಕ್ಷೆ ಮಾಡಬೇಡಿ ದಯವಿಟ್ಟು. ಕೆಳಗೆ ಸಹ ಉಂಟು, ಯಾರು ಗಡಿಬಿಡಿ ಮಾಡಬೇಡಿ, ಎಲ್ಲರಿಗೂ ಉಂಟು, ಬೇಕಾದಷ್ಟು ಮಾಡಿದ್ದಾರೆ. ಏಳು ಜನ ಮ್ಯಾಜಿಕ್ ಬಂದಿದೆ ಸಮಯದಲ್ಲಿ ಮೇಡಮ್
ರಶ್ಮಿ ಮಲ್ಕೊಳ್ಸಿ ಮಾತ್ರ ಅವ್ರು ಬೇರೆ ಮೂರು ಜನ ಬಾಳ ಇದು ಪೂರ ಅತಿಥಿ ನಾವು ತೀರ್ಥವನ್ನು
ಒಳ್ಳೆಯರು ಮತ್ತೆ ಲೈವ್ ಆಗ್ತದೆ ಜಾಗ್ರತೆ ನಾನು ಇದ್ದೇನೆ ಬಾ ಎರಡು ಕೈ ಆಗ್ತದ್ರೆ ಹಾರೋಗೋದು ಮೊಬೈಲ್ ಎಲ್ಲ ಫುಲ್ ರಶ್ ಎಲ್ಲ ಬಸ್ ಆಚೆ ಎಲ್ಲ ಸಾಕು ನಾವು ಮೇಲೆ ಹೋಗ್ಬೇಕಾ ಅಲ್ಲಿ ಮೇಲೆ ಹೋಗಿ ಸ್ಟೆಪ್ಪಲ್ಲಿ ನಮ್ಮ ಹಿರಿಯರು ತನ್ನ ಮಕ್ಕಳಿಗೆ ಮತ್ತು ಕುಟುಂಬಕ್ಕೆ ಕೊಡ್ತಾರೆ. ಭೂಮಿ ತಾಯಿ ಹಸಿರು ಉಡುಗೆಯನ್ನು ಆಕೆ ತನ್ನ ಮಡಿಲಲ್ಲಿರುವಂತಹ ಎಲ್ಲ ವೈದ್ಯಕೀಯವಾದಂತಹ ಗುಣಗಳಿರುವಂತಹ ಎಲ್ಲ ಬೇರಾಗಿರ್ಬೋದು, ಒಗಟೆ ಆಗಿರ್ಬೋದು, ಇದುರಾಗಿರ್ಬೋದು ಎಲ್ಲ ಮಕ್ಕಳನ್ನು ತನ್ನ ಮಕ್ಕಳಿಗೆ ಕೊಡ್ತಾರೆ. ಮತ್ತೆ ವಿಶೇಷವಾಗಿ ಬೇರೆ ಬೇರೆ ರೀತಿಯ ಆಹಾರಗಳನ್ನ ಆ ಭೂಮಿ ತಾಯಿಯವರಿಗೆ ಕೊಡ್ತಾರೆ. ಅಂತಹ ಬೇರೆ ಬೇರೆ ರೀತಿಯ ಹತ್ತಿನ ಪೀಳಿಗೆಯ ದಿನಭೂಮಿಗೆ ಹತ್ತಿನ ಗುಣಗಳುಳ್ಳ ಈ ಕಷಾಯಗಳಲ್ಲಿ ಕಷಾಯಗಳ ಬಾಧೆ ಯಾವ ರೀತಿ ಬಾಧೆ ಅಮಾವಾಸ್ಯೆಯ ಮುಂಚಿನ ದಿವಸ ಆನೆಗೆ ಹೋಗಿ ಆನೆ ಬರದ ವಿಗ್ರಹದ ಪದ್ಯದಲ್ಲಿ ಅವರಲ್ಲೇ ಕೆಟ್ಟುವುದಕ್ಕೆ ಅನುಕೂಲ ಅಲ್ಲದಿದ್ದು ಮತ್ತೆ ಅದಕ್ಕೆ ಮೂಲವನ್ನು ಕೊಟ್ಟು ದೇವರಿಗೆ ಸ್ಮರಿಸಿರುವುದು
ಇದಾ ಅಲ್ಲಿ ರಾಂಗ ಹೋಳಿ